ಹೆಚ್ಚಿನಿ ಗೈಸ್ ಸೇರಂಡಲ್ ಉಳ್ಳರೆ ಇತ್ತರ ನಂಜಿ ಕಮೆಂಟ್ ಪಡ್ಲವೆ ఇక్కడ ಜನ ಇತ್ತು ಇಂಕ್ ನೆಟ್ವರ್ಕ್ ಚೂರು ಪ್ರಾಬ್ಲಮ್ ಮೆಸೇಜ್ ಬರೋ ನಿಜಾಂಡ್ ಅರೆಗೆ ಆಫ್ ಆಂಡದ ಇತ್ತರ ನಂಜಿ ಕಮೆಂಟ್ ಪಡ್ಲೆ ವ್ಯಾಪಾರಿಯರೇ ಏನೇ ತಿಂಡಿ ಲೈವ್ಗೆ ಜಾಯಿನ್ ಅಲ್ಲವೇ ಎರಡಲ್ಲಿ ಇತ್ತಾರನ ಪೇಜ್ ಸಪೋರ್ಟ್ ಮಲ್ಪಲೆ ನೆಟ್ವರ್ಕ್ ಚೂರು ಪ್ರಾಬ್ಲಮ್ ದಾದಂದು ಗೊತ್ತಾ ಒಂದು ಇಜ್ಜೂರ ಬರ್ಪುಂಡು ಪೋಪುಂಡು ಹಂಗೈತತಿ ಪೋ ಹಂಗಿ ಬಾಬಾ ಯಾರಾದರೂ ಇದ್ದೀರಾ ಇದ್ರೆ ಒಂದು ಕಮೆಂಟ್ ಹಾಕಿತ್ತಾ ಗೈಸ್ ಮಾತಾಡಿ ಹಾಗೂ ನಮಗೂ ಸಪೋರ್ಟ್ ಮಾಡಿ ಒಬ್ರಿ ಭಲೆ ಪಾತೆರ್ಗ ಇಂಕ್ಲು ಚೂರು ನೆಟ್ವರ್ಕ್ ಪ್ರಾಬ್ಲಮ್ ಮೆಸೇಜ್ ದಾದನ ಬರೋಂದಿಜ್ಜಿ ಒಂಜಿ ಲೈಕ್ ಕೊರ್ಲೆ ಗೈಸವೇ ಕಮೆಂಟ್ ಪಾಡ್ಲೆ ಉಲ್ಲರೇ ಇತ್ತಾರನೊಂಜಿ ಕಮೆಂಟ್ ಪಾಡ್ಲೆ ಇಂಕ್ಲ ಚೂರು ನೆಟ್ವರ್ಕ್ ಪ್ರಾಬ್ಲಮ್ ಹಾಯ್ ಗುಡ್ ಮಾರ್ನಿಂಗ್ ಯಾರುಲಾರು ಗುಡ್ ಮಾರ್ನಿಂಗ್ ಮಾತಿರಗಲ ಕಮೆಂಟ್ ಮಲ್ಪ್ಲೆ ಪಾತಿರ್ಲೆ ಗೈಸ್ ಕೂಡ ಮೋಡಾಂಡ್ ಗೈಸ್ ವರ್ಷ ಬಸ್ನ ಅಂದಾಜುಂಡು ಅಂತ ನೆಟ್ವರ್ಕ್ ಪ್ರಾಬ್ಲಮ್ ಯಾರಿದ್ದೀರಾ ಕಮೆಂಟ್ ಮಾಡಿ ಮಾತಾಡಿ ಡಬಲ್ ಟೈಪ್ ಮಾಡಿ ಕಮೆಂಟ್ ಮಾಡಿ ಲೈಕ್ ಮಾಡಿ ಪಾತಿರ್ಲೆ ಬಲೆ ಹೈಟ್ ಉಳ್ಳಾರತ್ತ ಅದೇ ಗೊತ್ತು ನಿಂಗ್ಲೆ ಪಾತಿರ್ನ ಮಾತ್ರ ಗೊತ್ತಾಪು ನೀ ಕ್ಲಿಯರ್ ಉಂದು ಇದು ನಿಂಗ್ಲೆ ಗೊತ್ತೇ ಆಪುಜಿ నీకు పిరాడి ఇస్తారన్న ఎదురు బత్త మెసేజ్ పడి అత్త ಗೊತ್ತಾಪು ನೀ ಕ್ಲಿಯರ್ ಉಂದು ಅದ ಪಾತಿರ್ಲ ಗೈಸ್ ಈ ಥರ ಅಂದೊಂದು ಕಮೆಂಟ್ ಪಡ್ಲಿ
ಅಂಚಂದು ಲೈಕ್ ಕೊರ್ಲಿ ಆ 4 ಜನ ಎಲ್ಲರತಿ ಬಲೆ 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 ಕೂ ಮಾತಿರೇಗ್ಲ ಬಲೆ ಐದು ಪೂರ ಬಿದ್ದೆ ಬಲೆ ಪತೆರ್ಗ ನನ್ನ ಮಗೆಲ್ಲ ಕೂವಾಡೊಂದಿಲ್ಲಿ ಕೂಪಾಡ್ಲೆ ಬಾಗ ಲೆಪ್ಪುಲೆ ಬಲೆ ಅಮ್ಮನಾಗ್ಲಿ ಸಪೋರ್ಟ್ ಮಾಡ್ಲಿ ಮೆಲ್ಲ ಮೆಲ್ಲ ಗಾಡಿ ಕಮೆಂಟ್ ಮಾಡ್ಪ್ಲೆ ಪಾತಿರ್ಲಿ ಯಾರುಲ್ಲಾರು 4 ಜನ ಅಲ್ಲ ರೈಡರು ಪಾತೇರು ಜರ ಐಸ್ ಕಿಚನ್ ಹಾಯ್ ಪನಂದಲ್ಲೇರು ಹಾಯ್ ಎಂಚೆಲ್ಲರು ಹಾಯ್ ಎಂಚಲ್ಲಾರು ಚಾಪುರ ಪರಿಯಾರಿ ಪಾತಿರವ ನಂದಲ್ಲೇರು ಚಾಂಡ ಅಕ್ಷತಕ್ಕನ ಹುಷಾರುಲ್ಲರಿಗೆ ಬಾಲೆಂಚೊಲ್ಲಲು ನಿಕ್ಲೆಂಚೊಲ್ಲಾರು ಹುಷಾರುಲ್ಲ ತಿಂಡಿದಾದೆ ಚಾ ತಿಂಡಿ ಪೂರ ಆಂಡು ಇರ್ನಾಂಡ ಪೂರ ಆಂಡು ಪೂರ ಆತಜಿ ಅಂತ ಬಾಕಿ ಉಂಡು ಮಗಲಿ ನಲ್ಪೊಲು ಮಂಜಲ್ ದೆರತೆ ಗಟ್ಟಿ ಸೂಪರ್ ತಿಂಡಿ ಮಗಲಿ ನಲ್ಪೊಲಕ್ಕ ಬೋಲ್ಗೆ ಮಗಲ ತಂಗಡಿ ಬಂತೀರಿ ಹಿಂಗೆ ಅಕ್ಕ ಬಂದು ಮಾಡ್ತಿರಲ್ಲ ಅಕ್ಕ ಪದ್ರಾಡು ಜನ ಇಲ್ಲ ಬಲೆ ಪಾತಿರ್ಗ ಗೈಸ್ ಬಲೆ ಪಾತಿರ್ಗ ಒಂಚು ಕಮೆಂಟ್ ಮಾಡಲಿ ಒಡೆ ಮುಗ್ಗಿಂಡೆ ಹೇಗೆ ಒಡೆ ಮುಗಿದೀನಿ ಅವು ಒಡೆ ಬೋತು ನಂದು ಗೊತ್ತುಜಿ ಒಡೆ ತಿಂದಿದೆ ಮುಗಿದ್ದೀನಿ ಬಗ ತಿನ್ನರ್ಕಂತ ಮಾಲ್ದನ್ನು ತಿಂದೆ ಮುಗಿದನು ಮಗಳಿಗೆ ತೋರ್ಸಂಡು ಮಗಳಿಗೆ ತೋರ್ಸಂಡು ಮಗಲ್ ನಡಪ್ಪುವಲ್ಲ ಎಂಕ್ಲಂತ ಜವನಿ ಅಪ್ಪಗೆ ಬಡ್ಡಿ ಇತ್ತೆ ಒಂಜು ವರ್ಷ ನಡಪ್ಪಿದ್ದೀಜಿ ಒಂಜು ವರ್ಷ ಒಂಜು ತಿಂಗಳ ಅಂಡ್ಗೆ ನಡಪ್ಪುವಲ್ಲ ಬಾಲೆ ಎಂಕ್ಲಂತ ಜವನಿ ಅಂತ ನಡಪ್ಪನಾಗ ಬಾರಿ ಲೇಟ್ ಮಲ್ದ ಇತ್ತು ನಡಪರ ಸ್ಟಾರ್ಟ್ ಮಲ್ತು ಒಂದಲ್ಲೋಲು ಅತ್ತೆ ಅಂದ ಎಂಕ್ಲ ಜವನಿ ಒಂಜು ವರ್ಷ ಮೂಜಿ ತಿಂಗೋಲ ಆತು ನಾನು ನಡಪ್ಪನಾಗ ಬಾರಿ ಲೇಟ್ ಓ ಅಬೋರ್ಚಿ ಮಗ ಬಲ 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 ಕ್ಷೇತಕ ಲೈಕ್ ಕೊರ್ಲೆ ಏನ ಬುರಂದಿಜ್ಜ ಅಂದು ಲೈಕ್ ಕೊರಿಯರೇ
ಜೋಕ್ಲೆಗ್ ಪುರಿ ಕಜ್ಜಿಗ್ ಮರ್ದ್ ಪಾನೊಡ್ಗೆ ಜೋಕ್ಲೆಗ ಹಾಂ ವೀಡಿಯೋ ಮಲ್ತ್ ಪಾಡ್ಲೆ ಅವು ಪನ ಒಂದುಲ್ಲೇರ್ ಆವ್ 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 ಲೈಕ್ ಕೊರ್ತೆ ಓಕೆ ಥ್ಯಾಂಕ್ ಯು. ಇಲ್ಲಡ ಎಂಚೊಲ್ಲೇರ್ ಹುಷಾರಿಲ್ಲಾರ ಪೂರ? ಕಣ್ಣೀರ್ ಮರ್ದ ಪಾಡ್ತೇನೆ ಜೋಕ್ಲೆಗ್ ಪುರಿ ಪೂರ ಜಾಸ್ತಿ ಆಪ್ನತೆ ಪಂಡ ಕಪ ನೀರಾರ ಅವು ತೂಜರ್ನ ತೂಲೆ ಪಂಡ ಪೇರ್ ಕೊರ್ನ ಜೋಕ್ಲಿ ಕಪ ಆಪ್ನತೆ ಐತಲ್ಲ ಒಂಜಿ ವೀಡಿಯೋ ಮಾಡ್ದೇನೆ ಬಾಲೆದ ಫೇಸ್ ತೋಜ ಅಲ್ಲೆಗೆ ಪೂರ ಹುಷಾರಿಲ್ಲೇರ್ಗೆ ಮಾತೇನಲ್ಲ ಕ್ವಶನ್ ಇತ್ತ ಒಟಾರೆ ಉಳ್ಳತ ಒಚ್ಚಿ ಬೇಸ್ಪೋಸ ಫೋನ್ ಅಪ್ಪ ಬಲ ಮಾತೆರ್ಲಕ್ಕೆ ಎನ್ನವೇ ಪೇಸ್ಪೋ ಚಪ್ಪಲೆ ಪೇಸ್ಪೋ ಚಪ್ಪಲೆ ಮಾರೆ ಮಾತೆಲ್ಲ ಪೇಸ್ಗೇನು ಅಂದಿಲ್ಲ ನೋಟಾರೆ ಇಪ್ಪ ತೆಲ್ಪೇರಿಂಗ್ಲ ಅಂತ ಇದು ಬಾಬಾ ಈ ಅಡ್ಪುನ ಬರ್ಚು ಬಲ ಈಗ ಮಲ್ಲ ಒಕ್ಕಳ್ಪು ಆಯ್ ಗೊಂಜಿ ಕೊಂಚ ಮೈ ಪತ್ತಾತನ್ನ ಹಾಂ ತುಲಯ್ಯ ಮಗನ ವಸ್ತೀರ್ನ ಪೇಸ್ ತೋಜಾಲೆ ಎಂಗ್ಲಿತ್ತ ಜಪ್ಪ ಹೊಚ್ಕೊಂಡು ಒಟ್ಟಾರೆ ಅಜ್ಜಿ ಇಜ್ಜಿರು ಅಜ್ಜಿ ಬೇಲೆ ಹೊತ್ತೀರು ಅಜ್ಜಿ ಡ್ಯೂಟಿ ಅಯ್ಯೋ ದೇವ ಅಜ್ಜಮ್ಮ ಡ್ಯೂಟಿ ಮಾತೆರ್ಲಕ್ಕೆ ಏನವೇ ಬೇಸ್ಪೋ ಚಪ್ಪಲೆ आज जन इडुलर आज जन उल्लरते मिस मल्ले मेसेज कमेंट पडले रूटला पातिरवा कन्नडला पातिरवा ಕೋಕ್ ಇಂಗ್ಲೀಷ್ ಪಾತಿರ ಬರನ ಕೇಂದಿರಿ ಇಂಗ್ಲೀಷ್ ಪಾತಿರಿಂದ ಬಂಗೊಂಡು ಎರಡು ಚಾನಲ್ ಮತ್ತು ಒಂದು ಚಾನಲ್ನೇ ಮೇಂಟೈನ್ ಮಾಡ್ತಾರ ಜೊತೆ ತುಳುತೈನಿ ಕೇನು ಬೇರೆ ಕನ್ನಡ ವೀಡಿಯೋ ಮಲ್ಪಲೆ ಇಂಗ್ಲೀಷ್ ಪಾತಿರ ಬರ್ಕೊಂಡ ನಾನು ಪೋಪೆ ದೂರ ಒಪ್ಪುನು ಪೋರ್ಚು ಮಾರಿ ಕುಲ್ಲುಲೆ ಮಲ್ಲ ಮಲ್ಲ ಗಂಟೆ ನಾನ ಬರೋದು ಲೈವ್ ಬರ್ಪೆ ಚೂರಿ ಅಲ್ಲ ಆವ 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 బాబులు ఆవు అనందులే బాబులు ఆవు ఏ బాబుల ఫోన్ ఈ ఫోన్ మాత్రం నచ్చు బాబా ఫోన్ మాత్రం నచ్చప్ప అవి ఫోన్ పడుతున్నా నిన్నది ಓಕೆ ಇದು ಬರ್ತ್ ನಾಯ್ಕ್ ಥ್ಯಾಂಕ್ಸ್ ಎಲ್ಲಂಜಿ ಮಾಲಾಗ್ ಬರ್ಪರೆ ಕಬಡ್ಡಿಗ ಕಬಡ್ಡಿ ಮಾಲಾಡು ಕಬಡ್ಡಿ ಅತ್ತ ಮಾರೆ ಕೆಸಾರ್ ಗದ್ದೆ ಎಲ್ಲಂಜಿ ಐತಾರ ಹಾಗೆ ಬಸ್ ಜೋಕ್ಲೆಂ ಪತ್ತೊಂದು ಕೆಸರು ಗದ್ದೆ ಉಂಡ ಏನಣ್ಣ ಉಂತುಕುಲಾರ ಓ ಎಂಕ್ಲೆ ಬಗ್ಗ ನಿದ್ರೆ ಆಪ್ನ ಬೇಗ ಬಾಜಲ್ ಆಪ್ನ ಬೇಗ ಕುಳ್ಳಿನಲ್ಲಿ ಕುಳ್ಳುಜ ಅಲ್ಲಪ್ಪು ಬಲೆ ವಿಡಿಯೋ ಮಲ್ಪಕ ಬನಂದಿಲ್ಲ ನವನೇ ಹೋಯರತ್ತ ವಿಡಿಯೋ ಆಪ್ನಾಗ ಕೇರದಕ್ಲೆ ಗೊತ್ತಿಪ್ಪು ಜಟ ಮೋಲ್ದ ವೀಣ ಮಂಗ್ ಪೋಲು ವಿಡಿಯೋ ಮಲ್ಪ್ಲೆ ಮಸ್ತ್ ವಿಡಿಯೋ ಮಲ್ಪ್ಲೆ ಅಂದನ್ ಅಪುರ ತೂಪೆ ಅಪ್ಲೋಡ್ ಅಪುರಂಡ ಯೂಸ್ ಪೋಪ್ನತ ಜಾಸ್ತಿ ಅಂದ ಕೆಸರು ಗದ್ದೆದ ಒಕ್ಕ ಪಿದೈ ಪೋಪ್ನ ವಿಡಿಯೋ ಜಾಸ್ತಿ ತೂಪೇರು ಅಂತ ಇಲ್ಲಡು ಮಂಜನ ಮಲ್ತನ ಅಂತ ಕಡಿಮೆ ತೂಪುದಿರ್ತಿದೆ ಕಡಿಮೆ ಅಂತ ನಿಖಿಲ್ ಬರ್ಪು ಜಾರ ಹಾಗೆ ಅಂಕಲು ತೂವಡ್ದ ಅದಂದು ಬತ್ತಂಡ ಬರ್ಪ ಇಜ್ಜಿಂಡ ಇಜ್ಜಿ ಮೇರೆ ನೆಟ್ ವಿಡಿಯೋ ಮಲ್ತನ ಅಪ್ಲೋಡ್ ಬಂದನೆ ಕಳ್ಪುರ ಬಾರಿ ಬಂಗ ಹಾಕಿದ್ದು ಅಪ್ಪ ಕೊಯ್ಯಚ್ಚಿ ಬಾಬಾ ಕೊಯ್ಯಚ್ಚಿ ಕಿರ್ಮುಂಡು ಬಲ ಹಾ ಪಂಡೇರು ಓಕೆ ಬಾಯ್ ಬಾಯ್ ಲೈವ್ ಬತ್ನಾಗ ಥ್ಯಾಂಕ್ಸ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಮಾತಿರಲ್ಲ ಕೇಂದೆ ಪಲ್ಲ ಇಲ್ಲ ಬಾಯ್ ಬಾಯ್
ಬಾಬುನೆಲ್ಲ ಬಾಯಿಗೆ ಎಂಚಿದ್ದು ಬಾಯ್ ಬಾಯ್. ಬಾಬನೆಲ್ಲ ಬಾಯ್. ನಿನ್ನೆಲ್ಲ ಬಂದವಾ? ನಿನ್ನೆಲ್ಲ ಬಾಯ್. ಓ ಮೂಜನ ಐಟುಳ್ಳಾರ್ ಪಾತೆರ್ಲೆ ಕೋಪ ನೆಕ್ಲೆಟ ಪಾತಿರುಜ್ಜರ ನಿಕ್ಲು ಪಾತಿರುಜ್ಜರೆ ಪಾತಿರ್ಲಿ ಡಿಪ್ಪು ಚಪ್ಪ ಬಲೆ ಬಲೆ ಪಾತಿರ್ಲಿ ಕೂ ಬೆಳಗೈಸ್ ಪಾತಿರ್ಲಿ ಲೈವ್ ಜಾಯಿನ್ ಆಗಿ ಚಾ ತಿಂಡುಂಡತ ನಮ್ಮ ನರ್ಸ್ತೇನಟ ಹೇಮಲ ತಕ್ಕ ಬತ್ತೇರು. ಹಾಯ್ ಅಣ್ಣ ಗುಡ್ ಮಾರ್ನಿಂಗ್. ಹಾಯ್ ಸಿಸ್ಟರ್. ಹಾಯ್ ಅಣ್ಣ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್ ಬಲ್ಲೆ ಬಲ್ಲೆ ಇರೆಗ್ಲ ಗುಡ್ ಪಾತೆರ್ಲೆ ಮಾರ್ನಿಂಗ್. ಇರೆಗ್ಲ ಗುಡ್ ಮಾರ್ನಿಂಗ್. ಚಾ ಪರಿಯರಿ ಏನ ತಿಂಡಿ ಹುಷಾರುಳ್ಳರ ಎಂಚುಂಡು ಬರ್ಸ ನಾಗರಾಂಚಮಿಗ್ ದಾದ ಗಮ್ಮತ್ ಅಂದ ನಾಗರ ಪಂಚಮಿ ದಾದ ಗಮ್ಮತ್ ಲೈಕ್ ಕೊರ್ಲೆ ಬಾರಿ ಬರ್ಸ ಎಂಕ್ಲಂಚ್ ಕೋಡೆ ವರ್ಷ ಭಯಂಕರ ಕಡಿಮೆ ಇತ್ತೆ ಇತ್ತ ಇನಿ ಕಡಿಮೆ ಕೋಡೆ ಮಸ್ತ್ ಬರ್ಸತ್ತ ಇಲ್ವನರಲ್ಲಿ ಕೋಡೆ ಬರ್ಸತ್ತಯ್ಯ ಅವು ಕೋಡೆ ಅಂಡ್ ಇನಿತ ಬನ್ನಿ ಅತ್ತೆ ಕೋಡೆದ ಬನ್ನಿ ಯಾನ್ ಇನ್ನಿತ ಬನ್ನಿ ಇನಿತ ಬನ್ನಿ ಕೋಡೆದ ಬನ್ನಿ ಅಕ್ಕ ಒಂಜಿ ಲೈಕ್ ಕೊರ್ಜಂಡ ಲೈಕ್ ಕೊರ್ಲಿ ಸ್ಟೇರಿಂಗ್ ನಿನ್ನ ಹಾಗುರುಬೇಡಿ ಮಂಜಾಲದ ಗಟ್ಟಿಗೆ ಸ್ಪೆಷಲ್. ಓ ಸೂಪರ್ ತಿಂಡಿ ಮಂಜಾಲ್ ಧೈರ್ಯತ್ತ ಗಟ್ಟಿಗೆ ದುಮ್ಮೆಂಗಿಲ್ ಮಂಜಲ್ ನಡು ನಿತ್ತೀರು ಒಂಜಿ ಕಣ್ಣು ಡವ್ವಿ ಎತ್ತುಂಡು ಮಂಜಲ್ ಮಸ್ತ್ ಜನ ಬರೋ ನಿತ್ತೀರು ಇತ್ತೆ ಮಂಜಲ್ ದಿರತೆ ನಿಂಚಿ ಬಲಪ್ಪ ಗೈಸ್ ಪಾತಿರ್ಲಿ 4 ಜನ ಉಳ್ಳಾರದೆ ಐಡಿಡು ಬಲೆ ಪಾತಿರ್ಲಿ ದಾದಾ ಕೋಪನೆಕ್ಲೆಡ ಪಾತಿರ್ಲಿ ಲೈವ್ ಜಾಯಿನ್ ಅಲ್ಲಿ ಇರೋರ್ ಕಾರ್ಲಾಡ ಮೇಮಲ ತಕ್ಕನ ಇಲ್ಲ ಉಳ್ಳಾರಕ್ಕ ಇತ್ತಾರ ನಿತ್ತ ಬರ್ಪ ಅಂದ್ ಮಂಜಳಿತ್ರ ಗಟ್ಟಿ ತಿನ್ನಾರ ಕಾರ್ಲಾಡಂಡ ಅಂತೆಲ್ಲ ಉರ್ಗೇನು ಬರುತ್ತಾಯ ನಮ್ಮ ಮಕ್ಳ ಉರ್ಗೇನು ಇಜ್ಜೇರ್ ಗಟ್ಟಿ ದಿನಾರ ಪೋಯಿರ ಅಂದ್ ಓ ಅಕ್ಕ ಉಳ್ಳಾರೆ ಏಮಕ್ಕ ಅಕ್ಕ ಓ ಅಕ್ಕ ನಾಯಿ ಕುರ್ತೊಂದುಂಡು ರಾಣಿ ಕುರ್ತೊಂದುಲ್ಲುಲು ಅರಿಜ್ಜೇರಂದ್ರೆ ಅಡ್ಡಿ ಮೆಸೇಜ್ ಮಾಡಿ ಪೋಯಿರ ರೌಟಿಂಗ್ ಅರ್ಜೆಂಟ್ ಪಾಪ ಕೆನ್ನಲಕ್ಕನ ಅರ್ಜೆಂಟ್ ಅರೆಗ್ಲ ನಂದು ಐಂಜಾನಲ್ಲರ್ ಕಮೆಂಟ್ ಪಾಡ್ಲೆ ಓ ಲೈಕ್ ಮಲ್ಪ್ಲೆ ಎಂಕ್ಲೆ ಸಪೋರ್ಟ್ ಮಲ್ಪ್ಲೆ ಲೈವ್ ಜಾಯಿನ್ ಆಯಿರತ್ತೆ ಸಪೋರ್ಟ್ ಮಲ್ಪ್ಲೆ ಅಪ್ಪು ಬಿಟ್ಟು ಅಲ್ಲುಂಟು ಬಾ ಮುಜ್ಜಾನಲ್ಲಾರು ಪಾತಿರ್ಲಿ ಮೆಸರು ಬಿಡ್ಲಿ ಪಾತಿರ್ಲಿ ಬನ್ನಿ ಬಲೆ ಬಲೆಗೈಸ್ ಮಾತಾಡಿ ಬಲೆ ಪಾತಿರ್ಗ 4 ಜನ ಉಳ್ಳರತಿ ಬಲೆ ಪಾತಿರ್ಗ ಮಕ್ಕ ದೂರ ಬಯರಿ ಗಟ್ಟಿ ದಿನಾರನ ಅವ್ರ ಚಾಪಾರ ಪೋಯರನ್ ಗಂಟೆ ಬಬ್ಬ ಚೇಚಿಡೋಣ ಹಿಂಗೆ ಬೀಲುಂಡು ಈ ಬೇಲ ಅಂತಾರೆ ಉಪ್ಪು ಜರತಿ ಕೆಲ್ಸ ಉಂಡು ಅಂದೆ 5 ಮಂದಿ ಇದ್ದೀರಾ ಕಮೆಂಟ್ ಮಾಡಿ ಈಗ ಕಮೆಂಟ್ ಮಾಡ್ತಾರನ ಎಂಕ್ಲೆಲ್ಲ ಒಂಜಿ ಬಲ ಇತ್ತಲಕ್ಕ ಎಂಕ್ಲೆಲ್ಲ ಒಂಜಿ ಶಕ್ತಿ ಕೊರ್ಲಕ್ಕ ಲೈಕ್ ಕಮೆಂಟ್ ಮಾಡ್ತಾರ
అయిపోలేక భీమన బలవత్ల కాకుండా మంచి లైక్ అంచని కಮೆಂಟ್ ಮಾಡ್ತಾರಲ್ಲ ಅಂಚನೆ ಸಬ್ ಮಲ್ಪನಕ್ಕೆ ಸಬ್ ಮಲ್ತಾರಲ್ಲ ಸಬ್ಬು ಪನರ್ ಬಲ್ಲಿಗೆ ಸಬ್ಬತ್ ಗಿಫ್ಟ್ ಪನಡು ಪನ್ಯಾನ ಅಕ್ಕ ಲಂಚ್ ಪನ್ಯಕ್ಕೆ ಲಂಚ್ ಪನ್ಯ ನಿಜ ಪಾಪದೇಗ ಸಪೋರ್ಟ್ ಮಾಡ್ತಾನತ ಐಕ್ಲ ದೈರ ఎంత బుజ్జికుల్లో నిండుండ అల్లండి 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 గాడి ఎడుదు గాడి గాడి పల్లి ரெண்டு ஜன ஐடியில் பார்த்துடலே निकले पाते जब निकले परिचय आप जिंगला परिचय निकलेगा आप निकले परिचय निकलेगा आप जी मिस्री मलता ना आधा परिचय आप ओके ना गैस भले गैस पाते रही अंचे नंच कमेंट पड़ली लाइक और जन लाइक कर ली ये पला यापी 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 कुसी कुसी टिप फोटो ना मना लाइफ बन्नी ಗೆಳೆಯರೇ ಬನ್ನಿ ಗೆಳತಿಯರೇ ಮನ್ನಿ ಬನ್ನಿ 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 ಅಪ್ಪ ಬನ್ನಿ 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 ಅತ್ತ ಬಲೆ ಪಲ್ಲಪ್ಪು ಅಮ್ಮ ಲೈವ್ ಜಾಯಿನ್ ಅಲ್ಲಿ ಸಪೋರ್ಟ್ ಮಾಡ್ಲಿ ಅಮ್ಮಗ ಬಲ್ಲೆ ಮನ್ನಿ ಅತ್ತು ಮಗ ಬನ್ನಿ ಮನ್ನಿ ಅತ್ತು ಬನ್ನಿ ಹೋಲ್ತು ಆಗ ತಂದದ್ದು ನೋಡಿದ್ದಾನೆ ಈಗ ಕೊಡು ಕೊಡು ಅಂತ ಹೇಳ್ತಿದ್ದಾನೆ ಕಳ್ಳ ತಿಂತು ಬಲೆಗೆ ಪಾತಿರ್ಲಿ ಎತ್ಬಿಟ್ಟು ಐಡಿ ಬಾರು ಬಲೆ ಪಾತಿರ್ಲಿ ಅಕ್ಕಳಿ ನಮ್ಮ ಪಾತೇರು ನಕ್ಕೇನೋ ಒಂದು ಇಲ್ಲೇರ ಅಂದು ಬರೋ ಒಂದು ಇಜ್ಜಿರು ಮೂರು ಜನ ಹೈಟುಳ್ಳಾರು ಕಮೆಂಟ್ ಮಾಡ್ತಾರೆ ಕಮೆಂಟ್ ಮಾಡ್ಲಿ ಪಾತಿರ್ಲಿ ಲೈಕ್ ಕೊರ್ಲಿ
ಪ್ರಮೀಳಾ ಕಿಚನ್ ಅಂಡ್ ಲಾಗ್ಸ್ ಹಾಯ್ ಪನೊಂದುಲ್ಲೆರ್ ಹಾಯ್ ಅಕ್ಕ ಗುಡ್ ಮಾರ್ನಿಂಗ್ ಚಾ ಪರಿಯರ ದಾದ ತಿಂಡಿ ಪ್ರಮೀಳಾ ಕಿಚನ್ ಯಾರು ಬತ್ತೀರ ಹಾಯ್ ಪಂಡೇರಲ್ಲ ಎಂಚುಲ್ಲರಕ್ಕ ಇರೆಗ್ಲಾಯ್ ಎಂಚುಲ್ಲರು ಹುಷಾರುಲ್ಲರ ದಾದ ತಿಂಡಿ ಕಾಂಡೆ ಬರ್ಸೆಂಚುಂಡು ನಿಕ್ಲು ನೋಡು ಈಗ ನಾಗರ ಪಂಚಮಿ ಗಮ್ಮತ್ತಕ್ಕ ಕೋಡೆ ದಾದ ಫೇಶಿಯಲ್ ಮಲ್ತರು ಇತ್ತರ ನಕ್ಕ ಒಂಚು ಕಮೆಂಟ್ ಮಾಡಲಿ ಅಂಚನ ಲೈಕ್ ಕೊರ್ಜನ ಲೈಕ್ ಕೊರ್ಲ ಅಕ್ಕ ತುಳುತ್ತರ ತುಳು ಬರುತ್ತಾ ತುಳು ಬರುತ್ತಕ್ಕ ಬರುತ್ತೆ ಕನ್ನಡ ತುಳು ಬರದಿದ್ರು ಕೂಡ ಹೇಳಿ ಇಂಜನ್ ಐಟುಲ್ಲಾರ್ ಕಮೆಂಟ್ ಪಾಡ್ಲೆ ಪಾತೆರ್ಲೆ ಲೈಕ್ ಮಲ್ಪ್ಲೆ ಲೈಕ್ ಬರೋ ಒಂದಿಜ್ಜಿ ಈಗಲೂ ನೆಟ್ವರ್ಕ್ ಪ್ರಾಬ್ಲಮ್ ದಾದ ಅವ್ನು ಗೊತ್ತಾ ಒಂದಿಜ್ಜಿ ಮಂಡ ಮಸ್ತ್ ಮೋಡುಂಡು ಮುಲು ಅದೊಂದು ಗೊತ್ತಾ ಒಂದಿಜ್ಜಿ ಲೈಕ್ ಕೊರಿಯ ಪನ್ಪೇರು ಲೈಕ್ ಬರೋಂದಿಪ್ಪ ರೋಡ್ ಸಮ ಇಜ್ಜಿ ಎಂಗ್ಲ ರೋಡ್ಲ ಸಮ್ಮಿಜ್ಜಿ ಬರ್ಸ ಬತ್ತದ ರೋಡ್ಲ ಸರಿ ಇಜ್ಜಿ ರೊಕ್ಕ ಇಜ್ಜಿರ ಅಂದ ಒಂಜಿ ಮೆಸೇಜ್ ಬಡ್ದೂರು ಏನಕ್ಕ ಉಲ್ಲಾರ ಇಜ್ಜಿರ ಇಜ್ಜಾರ ಏ ಮಕ್ಕೊಂಜಿ ಪಾದದ್ದು ಎಕ್ಲಿಗೆ ಏನೇ ಕ್ವಶನ್ ಗಾರು ಆನ್ಸರ್ ಕೊರೊಂದು ಒಡ போயிருந்து ಗೊತ್ತಾಯ್ತು ಜಿಂಕ್ ಕಾರ್ಲಡ ಇಲ್ಲ ನಿಕ್ಕೆ ನನಗೆ ಸುದ್ದಿಲ್ಲ ಜಕ್ಕನ ಅರೆ ಪೋಡಿಗೆ ಆಡ ನಿಂಗೆ ಮಂಜಾಳಿತ ಗಟ್ಟಿ ತಿನ್ನರ ಅರ್ಪ ಪಂಡದು ಓ ರೆಡಿ ಜನ ಉಳ್ಳರತೆ ಮೆಸೇಜ್ ಪಡ್ಲಿ ಕೂ ಗೈಸ್ ಬನ್ನಿ ಗೈಸ್ ಮಾತಾಡಿ ಗೈಸ್ ಪಾತೇರುಲೆ दादा को ते पाते रंडा निकला परचे अपने निकलेगी जने का परचे निकलेगा अपने निकला परचे निकलेगा परचे पहले पाते रले सपोर्ट मन प्लिंगला लाइव जॉइन है निक अर्ध घंटे वीडियोस मल्परेंडु बाबू वीडियो मल्पेगे ಇಂಜನ್ ಉಲ್ಲಾರು ಹೈಡ್ ಉಲ್ಲಾರು ಕಮೆಂಟ್ ಪಾಡ್ಲೆ ಒಬ್ರಿಗೆ ಒಬ್ರಿ ಸಪೋರ್ಟ್ ಮಾಡೋಣ ಬನ್ನಿ ಗೈಸ್ 4 ಜನ ಉಲ್ಲಾರು ಬೇಳೆ ಮತ್ತೆ ಸಿಕ್ತಾನೆ ಬಾಬಾ ಕೇಳಿಕೊಂಡು ಕುಕ್ಕರ್ಚಿನ ಮಟ್ಟಿಗೆ ಬರತ್ತ 3 ಜನ ಉಲ್ಲಾರತ್ತ ಪ್ರಮಿಳಾ ಕೆಜ್ಜೇರ್ ರಾಗಿ ಪಂಡದ ದೂರ ಬೈರಪ್ಪ ನನ್ನ ನಮ್ಮ ಪಿರ ಹಾಯಿ ಬಣ್ಣ ಗಾರಿ ಹಾಯಿ ಬಂಡದ ಹೋದ ಅದಕ್ಕೆ ಬೆಲೆಗೆ ಇಸ್ಪಾತಿರ್ಲಿ ಚಾ ಪರಿಯರ ಗೈಸ್ ದಾದಾ ತಿಂಡಿ ತಿಂಡಿ ದಾದಾ ಎನ್ಸೋಲ್ಲರು ಹುಷಾರುಲ್ಲರ ಪಟ್ ಪಟ ಕಮೆಂಟ್ ಮಾಡಲಿ ಇರ್ಲ ಅಮ್ಮಂತೋ ನಿಜ್ಜಿರು ಎಂಡು ಮಲ್ಪು ನಮ್ಮ